ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಆಜಿ 524 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಈ ಜನ್ಮದ ಪಾಪೊಡ್ದು ಹಗುರಾಯರೆ ಬಾಪಗ್ ಸತ್ಯನು ಪನ್ಲೆ ಬೊಕ್ಕ ಪಿರೋದ ಜನ್ಮದ ವಿಕರ್ಮನು ಯೋಗಾಗ್ನಿರ್ದು ಸಾಪ್ತಿ ಮಲ್ಪುಲೆ. ಪ್ರಶ್ನೆ: ಈಶ್ವರನ ಸೇವಾಧಾರಿಯಾರೆ ವಾ ಒಂಜಿ ಚಿಂತೆ ಉಪ್ಪೋಡಾಪುಂಡು. ಉತ್ತರ: ಎಂಕುಲು ನೆನಪದ ಯಾತ್ರೆ ಹಿಡಿತದ ಅವಶ್ಯವಾದ ಪಾವನಾದ ಉಪ್ಪೋಡಾಪುಂಡು. ಪಾವನೆಯರೆ ಚಿಂತೆ ಉಪ್ಪೋಡಾಪುಂಡು. ಇಂದುವೇ ಮುಖ್ಯ ಸಬ್ಜೆಕ್ಟ್ ಆದುಂಡು. ವಾ ಜೋಕುಲು ಪಾವನಾದುಪ್ಪೇರು ಅಕುಲೆ ಬಾಬನ ಸಹಯೋಗಿಯರೆ ಸಾಧ್ಯ. ಬಾಬಾ ಒರಿಯೇ ಎಂಚಿನ ಮಲ್ಪೇರು ಆಯ್ನೆರ್ದವರ ಜೋಕುಲಿಗೆ ಶ್ರೀಮತ ಲೆಕ್ಕ ಅಕಲ್ನನೆ ಯೋಗ ಬಲೊಡ್ದು ವಿಶ್ವನು ಪಾವನ ಮಲ್ತದು ಪಾವನ ರಾಜಧಾನಿನು ಮಲ್ಪೋಡಾಪುಂಡು. ಸುರುಕು ಸ್ವಯಂನು ಪಾವನ ಮಲ್ತೊನಡಾಪುಂಡು. ಓಂ ಶಾಂತಿ. ಇಂದು ಅಂತೂ ಅವಶ್ಯವಾದ ಜೋಕುಲು ತೆರೆಯೋನೇರು ಎಂಕುಲು ಬಾಬನ ಕೈತಲ್ ರಿಪ್ರೆಸ್ ಆಯ್ರ ಪೋಪ ಮುಲ್ಪ ಸೇವಾ ಕೇಂದ್ರಕ್ಕೆ ಬನ್ನಾಗ ಈ ರೀತಿ ತೆರೆಯೋನು ಜೇರು ನಿಕ್ಲು ಜೋಕುಲ್ನ ಬುದ್ಧಿಡುಂಡು ಬಾಬಾ ಮಧುಬನೊಟುಲ್ಲಿರು ಪಂದು ಒಪ್ಪುಂಡು. ಬಾಬಾ ಜೋಕ್ಲೆಗಾದ ಮುರುಳಿನ ಪನ್ಪೇರು ಆಯ್ನೆರ್ದವರ ಜೋಕುಲ ಸಹ ಮುರುಳಿನ ಕೇಂದ್ರ ಪೋಪೆ ಪಂದು ತೆರೆಯೋನೇರು. ಮುರುಳಿ ಪನ್ಪನ ಪಾತೆರ ಕೃಷ್ಣಗೆ ಪಂದು ತೆರೆದು ಬಿಡ್ತೇರು. ಮುರುಳಿದ ಅರ್ಥ ಬೇತೆದಾಲ ಇಜ್ಜಿ ಇಂಚ ನಿಕುಲು ಜೋಕ್ಲಿಗೆ ಎಡ್ಡೆ ತಿಳುವಳಿಕೆ ಬೈದನು. ಬಾಬಾ ತೆರಿಪದೇರು ನಿಕುಲು ಐನು ಅನುಭವ ಮಲ್ಪರು ಅಂದು ಎಂಕುಲು ಮಸ್ತ್ ಬುದ್ಧಿ ಇಜ್ಜನ್ ನಕಲ ಅದುಲ್ಲ ಪಂದು ಏರೆ ತೆರೆಯೋನು ಜೇರು. ಮುಲ್ಪ ಬನ್ನಗ ನಿಶ್ಚಯ ಬುದ್ಧಿ ದಕ್ಲಾದುಪ್ಪೇರು ಅವಶ್ಯವಾದ ಎಂಕುಲು ಮಸ್ತ್ ಬುದ್ಧಿ ಇಜ್ಜನ್ ನಕಲಾದು ಬುರ್ತ. ನಿಕುಲು ಸತ್ಯಗೊಟ್ಟು ಏತೊಂಜಿ ಬುದ್ಧಿವಂತೇರು ವಿಶ್ವದ ಮಾಲೀಕಾದುಲ್ಲರು. ಏರೆ ಮೂರ್ಖೇರು ವಿಶ್ವದ ಮಾಲೀಕಾಪೇರ್ದಾನೆ. ಈ ಲಕ್ಷ್ಮೀನಾರಾಯಣ ವಿಶ್ವದ ಮಾಲೀಕಾದುಲ್ಲೇರು. ಅಕುಲು ಬುದ್ಧಿವಂತ ಆಪನ ಕಾರಣ ಭಕ್ತಿ ಮಾರ್ಗೋಡ ಅಕ್ಲಿನ ಪೂಜೆ ಮಲ್ಪೋಡಾಪುಂಡು. ಜಡ ಚಿತ್ರದಾಲ ಪಾತೆರುಚಿ ಶಿವಬಾಬನ ಪೂಜೆ ಮಲ್ತೊಂದುಲ್ಲೇರಂದಿತ್ತಂಡ 6 ಪಾತೆರು ಇರ್ದಾನೆ. ಶಿವಬಾಬಾ ಒರನೆ ಬತ್ತದು ಪಾತೆರುವೆರು ಪೂಜೆ ಮಲ್ಪುನಕ್ಲೆಗ್ಲ ಸಹ ಈ ಜ್ಞಾನ ಪನ್ಪುನಕ್ಲಾದುಲ್ಲೇರು ಪಂದು ತೆರೆಯೋಂಜೇರು. ಕೃಷ್ಣೆ ಮುರುಳಿನ ಪನ್ಪೆ ಪಂದು ತೆರೆಯೊಂದೇರು. ಏರ್ನ ಪೂಜೆ ಮಲ್ತುಂಡಲ ಅಕಲ್ನ ಕರ್ತವ್ಯನಂತೂ ತೆರೆಯೊಂದಿಜೇರು. ಆಯ್ನೆರ್ದವರ ಬಾಬಾ ಬರ್ಪುನ ಮುಟ್ಟ ಈ ಪೂಜೆ ನಿಷ್ಫಲ ಆದುಪ್ಪುಂಡು. ನಿಕುಲು ಜೋಕ್ಲೆಡ್ಲ ಸಹ ಕೆಲವರು ಎಂಚ ಶಾಸ್ತ್ರ ಇಂಚಿನೇನು ದಾದೆನ್ಲ ಓದುಜೇರು. ಇತ್ತೆ ನಿಕುಲೆಗ್ ಒರಿ ಸತ್ಯ ಬಾಬಾ ಓದವೇರು ನಿಕುಲು ತೆರೆಯೊಂದರು. ಇತ್ತೆ ಸತ್ಯನು ಓದವನಾರು ಒರಿಯೇ ಬಾಬಾ ಅದುಲ್ಲೇರು. ಬಾಬಾಗ ಸತ್ಯ ಪಂದಲೆಪ್ಪೋಡಾಪುಂಡು. ನರಳ್ದು ನಾರಾಯಣಾಪುನ ಸತ್ಯ ಕಥೆಯನ್ನು ತೆರಿಪವೇರು ಅರ್ಥದಾಲ ಸರಿ ಉಂಡು. ಸತ್ಯಬಾಬಾ ಬರ್ಪೇರು ಇತ್ತೆ ನರಳ್ದು ನಾರಾಯಣ ಅವಡು ಪಂಡಿತ್ತಂಡ ಅವಶ್ಯವಾದ ಸತ್ಯಯುಗದ ಸ್ಥಾಪನೆ ಮಲ್ಪೆರತೆ. ಈ ಪರತ್ ಕಲಿಯುಗದ ಪ್ರಪಂಚವನ್ನು ಸ್ಥಾಪನೆ ಮಲ್ಪೆರ್ದಾನೆ. ಕಥೆನು ಕೇನುನ ಸಮಯಡು ಎಂಕುಲು ನರಳ್ದು ನಾರಾಯಣ ಅಪ ಪಂದು ಏರ್ನ ಬುದ್ಧಿ ಇಡ್ಲವು ಪೂಜೆ. ಇತ್ತೆ ನಿಕ್ಲಿಗ್ ನರಳ್ದು ನಾರಾಯಣ ಅಪನ ರಾಜಯೋಗವನ್ನು ಕಲ್ಪವರು. ಇದು ಸಹ ಪೊಸ ಪಾತೆರದಾಲತ್ತು. ಬಾಬಾ ತೆರಿಪೇರು ಯಾನು ಕಲ್ಪಕಲ್ಪಲ ಬದದು ತೆರಿಪವೆ ಯುಗ ಯುಗುಟ್ಲ ಯಾನು ಎಂಚ ಬರಡು ಬ್ರಹ್ಮನ ಚಿತ್ರನು ತೊಜ್ಪದು ಇಂದು ಆರ್ನ ಪಂಡ ಶಿವಬಾಬನ ರಥವಾದುಂಡು ಪಂದು ತೆರಿಪರ್ಲೆ. ಬೇರು ಮಸ್ತ್ ಜನ್ಮದ ಅಂತ್ಯದ ಜನ್ಮಡು ಪತಿತ ಆದುಲ್ಲೇರು. ಇತ್ತೆಂಬೇರ್ಲ ಸಹ ಪತಿತ ಪಾವನ ಆದುಪ್ಪೇರು. ಎಂಕುಲ ಸಹ ಪಾಂಡ ಯೋಗ ಬಲತ ವಿನಃ ಏರ್ಲ ಪಾವನ ಆದುಪ್ಪುಜೇರು. ವಿಕರ್ಮ ವಿನಾಶಯರ ಸಾಧ್ಯ ಇಜ್ಜಿ ನೀರುಡು ಮೀಪು ನೆರೆದವರ ಏರ್ಲ ಪಾವನ ಆಪುಜೇರು. ಇನ್ನು ಯೋಗಾಗ್ನಿ ಆದುಂಡು. ನೀರು ಅಗ್ನಿನು ತೆಕ್ಕವನಂಚಿನವು ಪಂಡ ಸೂನು ತೆಕ್ಕವನಂಚಿನವು ಸೂ ಪೊತ್ತವನಂಚಿನ ಆದುಂಡು. ಇಂದಿರ್ದು ವಿಕರ್ಮ ವಿನಾಶಯರೆ ನೀರ್ದಾದ ಅಗ್ನಿ ಅಂತೂ ಅತ್ತು. ಮೊಕುಲು ಮಹಾತೀರ್ದಲ ಹೆಚ್ಚ ಗುರುಕುಲಿನ ಮಲ್ತೊಂದೇರು. ಮಸ್ತ್ ಶಾಸ್ತ್ರನು ಓದುದೇರು. ಆ ಜನ್ಮಡು ಪಂಡಿತರ್ಲಕ ಇತ್ತೇರು. ಅಂಡ ಐರ್ದು ಎಂಚಿನ ಲಾಭ ತಿಕ್ಕಿಜಿ ಐರ್ದು ಪುಣ್ಯಾತ್ಮ ಆಪುಜಿ ನಲ್ಲ ಪಾಪನು ಮಲ್ತೊಂದು ಬೈದೇರು. ಬಾಬಾ ತೆರಿಪೇರು ಏರು ನಿಕ್ಲಿನ ಜೋಕುಲು ಪಂದು ತೆರಿವೇರು. ಈ ಜನ್ಮಡು ಮಲ್ತಿನ ಪಾಪನು ಬಾಬನ ಎದುರುಡು ಬನ್ನಗ ಮಾತೆಲ್ನ ತೆರಿಪದು ಬಿಡ್ಪೇರು. ಅಪಗ ಹಗುರಾದು ಬಿಡ್ಪುಂಡು. ಐರ್ದು ಒಕ್ಕ ಜನ್ಮ ಜನ್ಮಾಂತರದ ಪಾಪ ಕರ್ಮದ ಪುದೆನು ಪುರುಷಾರ್ಥ ಮಲ್ತದು ದೂರ ಮಲ್ತನೋಡು. ಅಪಗ ಈ ಜನ್ಮಡು ಹಗುರವಾದು ಬಿಡ್ಪೇರು. ಬಾಬಾ ಯೋಗದ ಪಾತೆರನು ತೆರಿಪವೇರು. ಯೋಗೊಡ್ದು ವಿಕರ್ಮ ವಿನಾಶ ಆಪುಂಡು. ಈ ಪಾತೆರನು ನಿಕುಲು ಇತ್ತೆ ಕೇನುವರು. ಸತ್ಯ ಯುಗೊಟ್ಟು ಈ ಪಾತೆರನು ಏರ್ಲಕ್ಕೇನು ಪನ್ಪುಜೀರು. ಇಂಚ ನಾಟಕ ಮಲ್ತದುಂಡು. ಸೆಕೆಂಡ್ ಬೈ ಸೆಕೆಂಡ್ ಈ ನಾಟಕ ತಿರುಗೊಂದುಪ್ಪುಂಡು. ಒಂಜಿ ಸೆಕೆಂಡ್ ಕುಡೊಂಜಿ ಸೆಕೆಂಡ್ ದೊಟ್ಟಿಗೆ ಹೋಲಿಕೆ ಆಪುಜಿ. ಗಳಿಗೆ
ಆಯಸ್ಸು ಕಡಿಮೆ ಉಪ್ಪುಂಡು ಆಂಡ ನಿಕುಲಿತ್ತೆ ಆಯಸ್ಸು ಕಡಿಮೆ ಆಪುನೆನ್ ತಡೆಪರು ಅಂಚನೆ ಯೋಗುರ್ದು ಆಯಸ್ಸನ್ನು ವೃದ್ಧಿ ಮಲ್ತೊನರು. ಈತೆ ನಿಕುಲು ಜೋಕುಲು ಯೋಗ ಬಲರ್ದು ದೀರ್ಘಾಯಸಾದು ಮಲ್ತನೋಡು. ಯೋಗಗಾದು ಬಾಬಾ ಮಸ್ತ್ ಒತ್ತು ಕೊರ್ಪೆರು. ಆಂಡ ಕೆಲವೆರು ಜೋಕುಲು ತೆರಿಯೋಣುನ್ನ ಇಜ್ಜಿ ಬಾಬಾ ಎಂಕುಲು ಮರೆತು ಪೋಪ ಪನ್ಪೆರು. ಬಾಬಲ ತೆರಿಪವೆರು ಯೋಗ ಪಂಡ ಬೇತೆ ಪಾತೆರದ ದಾಲೆಜ್ಜಿ ಇಂದು ನೆನಪುದ ಯಾತ್ರೆಯಾದುಂಡು ಬಾಬನ ನೆನಪು ಮಲ್ತೊಂದು ಪಾಪ ನಾಶ ಆಪುಂಡು ಅಂತ್ಯಮತಿ ಸೋಗತಿಯಾದ ಬುಡ್ಪುಂಡು. ಇಂದೇನು ನಿಕುಲು ಇಂದೆತ್ತ ಬಗ್ಗೆ ಒಂಜಿ ಕಥೆನು ಪನ್ಪೆರು. ಏರೋ ಒರಿಯಾಗ ಈ ಎರ್ಮೆಯ ಪಂಡದು ತೆರಿಯೋನು ಪಂದು ಪಂಡೆರು. ಕೂಡಲೇ ಯಾನು ಎರ್ಮೆಯದುಲ್ಲೆ ಪಂದು ಅಭ್ಯಾಸ ಮಲ್ಪೆರಸರು ಮಲ್ತೆ 5 ಬಕಾಯಿಗೆ ಈ ಬಾಕಿಲಿರ್ದು ಪೋಲೆ ಪಂದು ಪಂಡೆರು. ಅಕುಲು ಎರ್ಮೆ ಆದುಲ್ಲೆ ಇಂಚ ಪಾಡು ಪಂದು ಪಂಡೆರು. ಆ ಸಮಯಡು ಅಕುಲು ಎರ್ಮೆದ ಲೆಕ್ಕನೆ ಅದು ಬಿಡಿಯರು. ಇಂದೇನು ಒಂಜಿ ಉದಾಹರಣೆಗಾದು ಮಲ್ತದೇರು. ವಾಸ್ತವಡು ಈ ರೀತಿ ಏರ್ಲಪ್ಪೆರ ಸಾಧ್ಯ ಇಜ್ಜಿ. ಇದು ಯಥಾರ್ಥವಾಯಿನ ಉದಾಹರಣೆ ಅತ್ತು ಸಾಮಾನ್ಯವಾದ ಸತ್ಯ ಪಾತೆರದ ಉದಾಹರಣೆಯನ್ನು ಕೊರಡಾಪನು. ಈ ಸಮಯಡು ಬಾಬಾ ನಿಖಲೆಗೆ ಎಂಚಿನ ಮಾತೇನು ಪನ್ಪೆರು ಐನು ಭಕ್ತಿ ಮಾರ್ಗುಡು ಪರ್ಬದ ರೀತಿ ಆಚರಣೆ ಮಲ್ಪೆರು. ಏತೊಂಜಿ ಜಾತ್ರೆ ಪುಣ್ಯಮೇಲು ನಡತೊಂದುಪ್ಪುಂಡು ಆಂಡ ಈ ಸಮಯಡು ಎಂಚಿನ ನಡಪುಂಡು ಅವ್ವೇ ಪರ್ಬದ ರೂಪುಡು ಆಚರಣೆ ಮಲ್ಪೆರು. ನಿಕುಲು ಮುಲ್ಪ ಏತೊಂಜಿ ಸ್ವಚ್ಛವಾದುಲ್ಲರು ಈ ಜಾತ್ರೆದ ಲೆಕ್ಕ ಅಂಚಿನ ಕಡೆ ಏತೊಂಜಿ ಕೊಳಕಾದುಪ್ಪುನ ಶರೀರಗುಲ ಮಣ್ಣು ಪಾಡುವೆರು. ಇಂದೆರ್ದು ಪಾಪ ನಾಶ ಆಪುಂಡು ಪಂದು ತೆರಿವೆರು. ಬಾಬಾ ಇಂದು ಮಾತೆಲ್ಲ ಮಲ್ತದೇರು. ನಾಸಿಕಡು ನೀರು ಮಸ್ತ್ ಕೊಳಕಾದುಪ್ಪುಂಡು ಅಲ್ಪ ಪೋದು ಮಣ್ಣು ಮುಟ್ಟವೆರು. ಪಾಪ ನಾಶ ಆಪುಂಡು ಪಂದು ತೆರಿವೆರು. ಕುಡ ಆ ಮಣ್ಣನ್ನು ಸ್ವಚ್ಛ ಮಲ್ಪೆರ ಆ ನೀರನ್ನು ದೇತೊಂದು ಬರ್ಪೆರು. ವಿದೇಶಗೂ ಮಹಾರಾಜರ್ನಂಚಿನ ವ್ಯಕ್ತಿಲು ಪಿದಡಿಯರ್ದ ಗಂಗಾ ನೀರ್ದ ಮಡಕೆನು ಪಂಡಕರನು ದೇತೊಂದು ಪೋಪೆರು. 5 ಬಕ್ಕ ಹಡಗುಡ್ಲ ಅವೇ ನೀರನ್ನು ಪರ್ಪೆರು. ದುಂಬು ವಿಮಾನ ಮೋಟಾರು ಇಂಚಿನ ದಾಳ ಇಜ್ಜಂಡು 150 ವರ್ಷಡು ಎಂಚಿನ ಅದು ಬುಡ್ನು ಸತ್ಯೋಗಟ್ಟ ಆದಿಡು ಈ ವಿಮಾನ ಉಪಯೋಗಗೂ ಬರ್ಪುಂಡು. ಅಲ್ಪಂತು ಮಹಾಲು ಇಂಚಿನೇನು ಮಲ್ಪೆರೆ ಹೆಚ್ಚು ಸಮಯ ಪತ್ತುಜಿ. ಇತ್ತೆ ನಿಖಲ್ನ ಬುದ್ಧಿ ಪಾರಸ ಬುದ್ಧಿ ಆದುಪ್ಪುನ ಐನೇರ್ದವರ ಮಾತ ಕಾರ್ಯವನ್ನು ಸಹಜವಾದ ಮಲ್ತದು ಬಿಡ್ಪೇರು. ಇಂಚ ಮುಲ್ಪ ಮಣ್ಣದ ಇಟ್ಟಿಗೆಯನ್ನು ತಯಾರಾಪುಂಡು. ಅಲ್ಪ ಬಂಗಾರದ ಇಟ್ಟಿಗೆ ಆಪುಂಡು. ಇಂದೇತ ಬಗ್ಗೆ ಮಾಯ ಮಚ್ಚೇಂದ್ರನ ಗೊಬ್ಬುನು ತೋಜಿಪವೆರು. ಅಕ್ಲು ಇಂದೇನು ಪ್ರದರ್ಶನ ಮಲ್ಪನ ಸಲುವಾದ ಕುಳ್ದು ನಾಟಕ ಅದು ಮಲ್ತದೇರು. ಆಂಡ ಸೊರ್ಗುಡು ಬಂಗಾರದ ಇಟ್ಟಿಗೆಲು ಅವಶ್ಯವಾದಪ್ಪುನು. ಐನು ಸ್ವರ್ಣಮ ಯುಗ ಪಂದು ಲೆಪ್ಪೊಡಾಪುಂಡು. ಇಂದೇನು ಕರ್ಬದ ಯುಗ ಪಂದು ಲೆಪ್ಪೊಡಾಪುಂಡು. ಸ್ವರ್ಗನು ಮಾತೆರಳು ನೆನಪು ಮಲ್ಪೇರು. ಸ್ವರ್ಗದ ಚಿತ್ರಳ ಸಹ ಶಾಶ್ವತ ಅದು ಒರಿದುಂಡು. ಆದಿ ಸನಾತನ ಧರ್ಮ ಪಂದು ಪನ್ನೊಂದು ಹಿಂದೂ ಧರ್ಮ ಪಂದು ಬಿಡ್ಪೇರು. ದೇವತೆಲೆಗೆ ಬದಲಾದ ಹಿಂದೂ ಪಂದು ಬಿಡ್ಪೇರು. ದೇಪಂಡನಿ ವಿಕಾರಿಯಾಪುನ ಕಾರಣ ದೇವತೆ ಪಂದು ಎಂಚ ಪನ್ನುನೇರು. ನಿಕುಲು ಓಡೆಗೆ ಪೋಂಡಲ ಐನೇನು ತೆರಿಪೋಯರು. ದೇಪಂಡ ನಿಕುಲು ಮೆಸೆಂಜರ್ ಅಂಚೆನೆ ಸಂದೇಶವಾಕರು. ಬಾಬನ ಪರಿಚಯನಂತೂ ಪ್ರತಿಯೊರೆಗಳ ಕೊರಡು ಬೇರು ಪನ್ಪುನವು ಸರಿ ಪಂಡದು ಕೆಲವರು ತಕ್ಷಣ ತೆರಿವೆರು. 2 ಜನ ಬಾಬಾ ಅವಶ್ಯವಾದುಲ್ಲೇರು. ಪರಮಾತ್ಮ ಸರ್ವ್ಯಾಪಿ ಪಂಡು ಕೆಲವೆರು ಪಂಡದು ಬಿಡ್ಪೇರು. ಒರಿಯರ್ದು ಹದ್ದುದ ಆಸ್ತಿ ತಿಕ್ಕುಂಡು ಪಂಡು ನಿಕುಲು ತೆರಿಯೊಂದರು. ಪಾರಲೌಕಿಕ ಬಾಬರ್ದು 21 ಜನ್ಮಗಾದು ಬೇಹದ್ದುದ ಆಸ್ತಿ ತಿಕ್ಕುಂಡು. ಈ ಜ್ಞಾನಲ ಇಂಚ ಉಂಡು. ಅಲ್ಪ ಈ ಜ್ಞಾನ ಒಪ್ಪುಜಿ ಸಂಗಮೆ ಗೊಟ್ಟೆ ಆಸ್ತಿ ತಿಕ್ಕುಂಡು. 5 ಬಕ್ಕ 21 ಪೀಳಿಗೆ ಮುಟ್ಟಲ ಜನ್ಮಾಂತರ ರಾಜ್ಯ ಮಲ್ಪರು. ನಿಕುಲು ಇಡೀ ವಿಶ್ವದ ಮಾಲೀಕಾಪರು ಇನ್ನು ಮಾತಲ ನಿಕುಲೆ ಗಿತ್ತೆ ತೆರಿದುಂಡು. ಏರು ಪಕ್ಕ ನಿಶ್ಚಯ ಬುದ್ಧಿದಾಗಲ ದುಪ್ಪಿರ ಅಕಲೆ ಗೇಪಲ ಸಂಶಯ ಬರ್ಪುಜಿ. ಬೇಹದ್ದುದ ಬಾಬರ್ದು ಬೇಹದ್ದುದ ಆಸ್ತಿ ತಿಕ್ಕುಂಡು. ಶಿವಬಾಬಾ ಬನ್ನಗ ಅವಶ್ಯವಾದ ಆಸ್ತಿಯನ್ನು ಕೊರ್ಪೆರತ್ತೆ. ಆಯ್ನಡ್ದವರ ಬಾಬಲ ಸಹ ಈ ಬ್ಯಾಡ್ಜಿ ಮಸ್ತ್ ಎಡ್ಡೆದುಂಡು ಪಂದು ಪನ್ಪೇರು. ಇನ್ನೇನು ಸದಾ ಧರಿಸ ಒಂದು ಪೊಡು. ಇಲ್ಲಿ ಇಲ್ಲಗಲ ಸಂದೇಶ ಕೊರಡು 5 ಬಕ್ಕ ಒತ್ತೊನರು ಅತ್ತಂಡ ಒತನಂದೆ ಪುನಃ ಅಕಲಿಗೆ ಬುರ್ದು ಬುಡ್ಲೆ ವಿನಾಶಲ ಆನಗ ಭಗವಂತ ಬೈದಿರು ಪಂದು ತೆರಿಯುನೇರು. ಇತ್ತೆ ನಿಕುಲು ಏರಿಗೂ ಸಂದೇಶ ಸುರುಕಿಯ ಕೊಡ್ತಾರು. ಅಕುಲು ಅಪಗ ಆ ಶ್ವೇತ ವಸ್ತ್ರಧಾರಿಯಾದುಪ್ಪನ ಸೂಕ್ಷ್ಮ ದೇವತೆ ಏರು ಪಂದು ತೆರಿವೆರು. ಸೂಕ್ಷ್ಮ ವತನುಡು ಸೂಕ್ಷ್ಮ ದೇವತೆಯನ್ನು ತೂಪಿರತ್ತೆ. ಮಮ್ಮ ಬಾಬಾ ಯೋಗ ಬಲರ್ದು ಇಂಚ ಸೂಕ್ಷ್ಮ ದೇವತೆಯ ಪೇರು. ಎಂಕುಲು ಅಂಚೆನೆ ಆಪ ಪಂದು ಇತ್ತೆ ನಿಕುಲು ತೆರಿವಂದರು. ಈ ಮಾತ ಪಾತಿರನು ಬಾಬಾ ಬೆರಡ ಪ್ರವೇಶ ಮಲ್ತದು ತೆರಿಪೇರು. ನೇರವಾದ ಜ್ಞಾನವನ್ನು ಕೊರ್ಪೇರು. ಬಾಬಾಡು ಪುನಃ ಜ್ಞಾನ ನಿಕುಲು ಜೋಕ್ಲೆಡ್ಲ ಉಂಡು. ಏಪ ಮಿತ್ತು ಪೋಪರು ಅಪಗ ಈ ಜ್ಞಾನದ ಪಾತ್ರ ಸಮಾಪ್ತಿ ಆಪುಂಡು. 5 ಬಕ್ಕ ಸುಖತ ಪಾತ್ರ ಅಭಿನಯ ಮಲ್ಪರು. ಅಪಗ ಈ ಜ್ಞಾನ ಮರೆತು ಪೋಪುಂಡು. ಐನೆರ್ದವರ ನಿಕುಲು ಜೋಕುಲು ಓಡೆಗೆ ಪೋಂಡಲ ಸಹ ಸಂದೇಶನ ಚಿಹ್ನೆಯಾದ
ಈ ಬ್ಯಾರ್ಜ್ ಅಗತ್ಯವಾದ ಜೊತೆ ಟುಪ್ಪುಡು ಒಂಜಿ ವೇಳೆ ಎರಾಂಡಲ ತಮಾಸೆ ಮಲ್ಪೇರು ದಾದಂದು ತಾನೆ ತಮಾಸೆ ಮಲ್ಪೇರು ನೀಕುಲಂತೂ ಸರಿಯಾದ ಉಪ್ಪುನ ಪಾತೆರೊಂಡು ಪನ್ಪರು ಮೊಕುಲು ಬೇಹದ್ದದ ಬಾಬಾದುಲ್ಲಿರು ಶಿವ ಪಂದು ಆರ್ನ ಪುದರಾದುಂಡು ಆರು ಕಲ್ಯಾಣಕಾರಿಯಾದುಲ್ಲಿರು ಆರು ಬತ್ತದು ಸ್ವರ್ಗ ಸ್ಥಾಪನೆಯನ್ನು ಮಲ್ಪೇರು ಇಂದು ಪುರುಷೋತ್ತಮ ಸಂಗಮಿಗವಾದುಂಡು ಈ ಮಾತ ಜ್ಞಾನ ನಿಖಿಲಿಗೆ ಇತ್ತೆ ಪ್ರಾಪ್ತಿಯಾದುಂಡು ಆಯ್ನಿಡ್ದವರ ದ್ಯಾಗ ಮರಪೊಡು ಈ ಮಾತ ಪಾತೆರುಳು ಮಸ್ತ್ ಸಹಜವಾದುಂಡು ನಡತೊಂದು ತಿರುಗೊಂದು ಬಾಬಾ ಅಂಚೆನೆ ಆಸ್ತಿನು ನೆನಪು ಮಲ್ಪೊಡು ಶಾಂತಿಧಾಮ ಅಂಚೆನೆ ಸುಖಧಾಮ ನಿಕುಲು ಜೋಕುಲು ಇಡೆಗು ಬರ್ಪರ್ ಪನ್ನಗ ಮುರುಳಿನ ಕೇಂದ್ರ ಐದು ಪಕ್ಕ ಪೋದು ಮುರುಳಿನ ಪನೊಡು ಕೇವಲ ನಿಮಿತ್ತ ಸಹೋದರಿ ಮಾತ್ರ ಮುರುಳಿ ಪನ್ಪುನಂಚಾರಬಲ್ಲಿ ನಿಮಿತ್ತ ಸಹೋದರಿ ತಮ್ಮ ಸಮಾನ ಮಲ್ತದ್ದು ತಯಾರು ಮಲ್ಪೊಡು ಅಪಗ ಮಸ್ತ್ ಜಂತ ಕಲ್ಯಾಣ ಮಲ್ಪೆರ ಸಾಧ್ಯ ಆಪುಂಡು ಒಂಜು ವೇಳೆ ಒರಿ ನಿಮಿತ್ತ ಸಹೋದರಿ ಬೇತೆ ಕಡೆ ಪೋನಗ ಊರಿನಕುಲು ದೇಹಗ್ ಸೇವಾ ಕೇಂದ್ರ ನಡಪೆರಬಲ್ಲಿ ಊರಿನಕುಲು ಧಾರಣೆ ಮಲ್ಪುಜಿರ್ದಾನೆ ವಿದ್ಯಾರ್ಥಿಗೂ ಓದು ನಾವು ಅಂಚೆನೆ ಓದವನೆಟ್ಟು ರುಚಿಪೋಡು ಮುರುಳಿ ಅಂತೂ ಮಸ್ತ್ ಸಹಜವಾದುಂಡು ಏರು ಬೋಡಾಂಡಲ ಧಾರಣೆ ಮಲ್ತದ್ದು ಕ್ಲಾಸ್ ಮಲ್ಪೊಲಿ ಮುಲ್ಪ ಬಾಬಾ ಕುಲ್ದೇರು ಜೋಕುಲು ಒವ್ವೆ ಪಾತೆರೋಡ್ಲ ಸಂಶಯ ಮಲ್ಪೆರ ಬಲ್ಲಿ ಬಂದು ತೆರಿಯುನೇರು ಓರಿ ಬಾಬನೆ ಮಾತೆಲ್ಲ ತೆರಿಪೇರು ಗುರಿ ಉದ್ದೇಶಲ ಒಂಜೇ ಆದುಂಡು ಇಂದೆಟ್ಟು ಆ ಪ್ರಶ್ನೆಯನ್ನು ಕೇನುನ ಅವಶ್ಯಕತೆ ಇಜ್ಜಿ ಬೊಲ್ಪುಗುಲಕ್ಕದು ಜೋಕುಲಿಗೆ ನೆನಪದ ಯಾತ್ರೆಡು ಸಹಯೋಗ ಕೊರಡು ಕೊರ್ಪೆ ಬೇಹದ್ದು ದಾ ಜೋಕುಲು ಮಾತ ನೆನಪು ಮಲ್ಪೇರು ನಿಕುಲು ಮಾತ ಜೋಕುಲು ಈ ನೆನಪದ ಸಹಯೋಗದ ವಿಶ್ವ ಮಾತ ಪಾವನ ಮಲ್ಪಡು ಇಂದೆಟ್ಟು ನಿಕುಲು ಸಹಯೋಗ ಕೊರ್ಪರು ಜಗತ್ತು ಮಾತ ಪವಿತ್ರ ಮಲ್ಪೊಡಾಪುನತ್ತೆ ಮಾತೆರ್ಲ ಶಾಂತಿಧಾಮಗು ಪಾಡು ಪಂದು ಬಾಬಾ ಮಾತ ಜೋಕುಲ ಮಿತ್ತಲ ದೃಷ್ಟಿಂದೀಪೇರು ಮಾತೆರೆಗ್ಲ ಗಮನ ಕನಪೇರು ಬಾಬಾ ಅಂತೂ ಬೇಹದ್ದು ಕುಲ್ಲೊಂದು ಪೆರತ್ತೆ ಯಾನು ಇಡೀ ಜಗತ್ತನ್ನು ಪಾವನ ಮಲ್ಪೆರೆ ಬೈದೆ ಜಗತ್ತು ಮಾತ ಪವಿತ್ರಪನ ಶಕ್ತಿನ ಕೊರ್ಪೆ ಏರೆಗು ಪೂರ್ಣ ಯೋಗ ಬಲೊಪ್ಪುಂಡು ಆಕುಲು ಯೋಗದ ಸಮಯಡು ಬಾಬಾ ಇತ್ತೆ ಕುಳಿದು ನೆನಪದ ಯಾತ್ರೆನ ಕಲ್ಪವಂದುರ್ಲೇರು ಇಂದೆರ್ದು ವಿಶ್ವಡು ಶಾಂತಿ ಪರಡುಂಡು ಪಂಡು ಜೋಕುಲು ತೆರಿಯುಂದರು ಜೋಕುಲ ನೆನಪುಡು ಉಪ್ಪರಂದಿತ್ತಂಡ ಆಪಗ ಸಹಯೋಗ ತಿಕ್ಕೊಂಡು ಸಹಯೋಗಿ ಜೋಕುಲು ಬೋಡತ್ತೆ ಈಶ್ವರನ ಸಹಯೋಗಿಗಳು ನಿಶ್ಚಯ ಬುದ್ಧಿದಕುಲೆ ನೆನಪು ಮಲ್ಪೇರು ಪಾವನ ಆಪುನನೆ ನಿಕುಲ್ನ ಸುರುತ್ತ ಸಬ್ಜೆಕ್ಟ್ ಆದುಂಡು ಆಯ್ನಿಡ್ದವರ ನಿಕುಲು ಜೋಕುಲು ಬಾಬನ ಜೊತೆ ನಿಮಿತ್ತ ಆದುಪ್ಪರು ಹೇ ಪತಿತ ಪಾವನ ಬಲೆ ಪಂಡು ಬಾಬನ ಲೆಪ್ಪರು ಆಯ್ನಿಡ್ದವರ ಆರು ಒರಿಯೇ ಇಂಚಿನ ಮಲ್ಪೇರು ನಿಕುಲೆಗೆ ತೇರಿದು ಎಂಕುಲು ವಿಶ್ವನು ಪಾವನ ಮಲ್ತದ ಇಡೀ ವಿಶ್ವದ ಮಿತ್ತು ರಾಜ್ಯಭಾರ ಮಲ್ಪ ಬುದ್ಧಿ ನಿಂಚಿನ ನಿಶ್ಚಯ ಉಪ್ಪುನಗ ನಸೇರುಂಡು ಎಂಕುಲು ಬಾಬನ ಶ್ರೀಮತದ್ದು ಎಂಕುಲನೆ ಯೋಗ ಬಲರ್ದು ಎಂಕುಲಿಗಾದು ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲ ಬಂದು ನಿಕುಲು ಜೋಕುಲು ತೆರಿಯೊಂದರು ಈ ನಸೇರೋಡು ಇಂದು ಆತ್ಮಿಕ ಪಾತೆರಾದುಂಡು ಪ್ರತಿ ಕಲ್ಪೊಡು ಬಾಬಾ ಈ ಆತ್ಮಿಕ ಬಲರ್ದು ಎಂಕುಲೆನು ವಿಶ್ವದ ಮಾಲಿಕಾದು ಮಲ್ಪರು ಪಂಡು ನಿಕುಲು ತೆರಿಯೊಂದರು ಇತ್ತೆ ನಿಕುಲ್ನ ತರೆಟು ಈ ನೆನಪದ ಯಾತ್ರೆದ ಚಿಂತೆ ಉಂಡು ಪುರುಷಾರ್ಥ ಮಲ್ಪೊಡಾಪುಂಡು ವ್ಯಾಪಾರ ಇಂಚಿನ ಮಲ್ತೊಂದು ನೆನಪದ ಯಾತ್ರೆಡು ಪೊಡು ಸದಾ ಆರೋಗ್ಯವಂತರೇ ಬಾಬಾ ಮಸ್ತ್ ಶಕ್ತಿಶಾಲಿ ಸಂಪಾದನೆ ಮಲ್ಪವರು ಈ ಸಮಯಡು ಮಾತೆಲ್ಲ ಮರಪೊಡಾಪುಂಡು ಯಾನ್ ಆತ್ಮ ಇಲ್ಲಗ ತಿರುಗೊಂದುಲ್ಲೆ ಆತ್ಮಾಭಿಮಾನಿ ಆಪನ ಅಭ್ಯಾಸ ಮಲ್ಪೊಡಾಪುಂಡು ತಿನ್ನೊಂದು ಪರೊಂದು ನಡತೊಂದು ಬಲ್ತೊಂದು ನೆನಪು ಮಲ್ಪರೆ ಆಪುಜೆ ಕುಂಟುನು ಪೊಲ್ಲೊಂದು ಬಾಬನ ನೆನಪುಡು ಪೊಲಿ ಇಂದು ಮಸ್ತ್ ಸಹಜವಾದುಂಡು 84 ಜನ್ಮದ ಚಕ್ರ ಸಮಾಪ್ತಿ ಆಂಡು ಪಂಡು ನಿಕುಲು ತೆರಿದರು ಇತ್ತೆ ಬಾಬಾ ಎಂಕುಲು ಆತ್ಮಗು ರಾಜಯೋಗನು ಕಲ್ಪೆರೆ ಬೈದೇರು ಪ್ರಪಂಚದ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆವೊಂದುಪ್ಪುಂಡು ಕಲ್ಪದ ಪಿರವಡ್ಲ ಇಂಚ ಆದಿತ್ತಂದು ಇತ್ತೆ ಕೂಡ ಪುನರಾವರ್ತನೆ ಆಪುಂಡು ಈ ಪುನರಾವರ್ತನೆ ರಹಸ್ಯನು ಬಾಬನೇ ತೆರಿಪವಂದುಲ್ಲೇರು ಪ್ರತಿ ವರ್ಣಲ ಈ ನಾಟಕಡು ಪಾತ್ರ ತಿಕ್ಕದುಂಡು ಐನ ಆಕುಲು ತೆರಿಯೊಂದು ತೆರಿಪದು ಕೊರ್ಪೇರು ಬಾಬಾ ನೆನಪು ಮಲ್ಪನಗ ಸತೋ ಪ್ರಧಾನ ಆಪೇರು ಬಂದು ಜೋಕ್ಲಿಗೆ ಸಲಹೆಯನ್ನು ಕೊರಡಾಪುಂಡು 5 ಬೊಕ್ಕ ಈ ಶರೀರ ಬಿಡುಗಡೆಯಾಪುಂಡು ಇತ್ತೆ ಎಂಕುಲು ಆತ್ಮಲು ಸತೋ ಪ್ರಧಾನ ಆದ ಇಲ್ಲಗ ಪಿರ ತಿರುಗೋಡು ಪಂದು ಇತ್ತೆ ನಿಕಲ್ನ ಬುದ್ಧಿಡುಂಡು ಅಂಡ ಸತ್ಯೋಗೊಟ್ಟು ಈ ರೀತಿ ಪನ್ಪುಜೇರು ಅಲ್ಪ ಈ ಪರತ್ ಶರೀರನು ಬುಡ್ದು ಪೊಸ ಶರೀರ ಎತ್ತೋನುವ ಪಂದು ಪನ್ಪೇರು ಅಲ್ಪ ದುಃಖ ಆಪುನನೆ ಹಿಜ್ಜಿ ಇಂದು ದುಃಖ ಧಾಮವಾದುಂಡು ಪರತ್ ಶರೀರವಾದ ಪುನಗ ಇಂದೇನು ಬುಡ್ದು ಇಲ್ಲಗ ಪೋಡು ಪಂದು ತೆರಿವೇರು ಬಾಬನ್ ನಿರಂತರವಾದ ನೆನಪು ಮಲ್ಪೊಡು ಆ ನಿರಾಕಾರ ಬಾಬನೆ ಜ್ಞಾನ ಸಾಗರ ಆದುಲ್ಲೇರು ಆರೈ ಪತ್ತದ ಸರ್ವೇರ್ನ ಸದ್ಗತಿನ ಮಲ್ಪೇರು ಸಾಧುಲ್ನ ಉದ್ಧಾರಣ ಮಲ್ಪೆ ಪಂದು ಬಾಬಾ ಪನ್ಪೇರು ಇತ್ತೆ ನಿಕುಲು ಒರಿ ಬಾಬನೆ ನೆನಪು ಮಲ್ತದು ನಿಕುಲು ಮಾತ ಆತ್ಮಲಿಗೆ ಬಾಬರ್ದ ಆಸ್ತಿನ ಪಡೆಪು ನಂಚಿನ ಅಧಿಕಾರ ಉಂಡು ನಿಕ್ಲೆನ ಆತ್ಮ ಪಂದು ತೆರಿದು ದೇಹಿ ಅಭಿಮಾನಿ ಆದುಪ್ಪೊಡು ಅಂಚನೆ ಬಾಬನ್ ನಿರಂತರ ನೆನಪು ಮಲ್ಪನಗ ಪಾಪ ನಾಶ ಒಂದು ಪೋಪುನು ಕೆಡ್ಡ ವಿಷಯ ಮಧುರಾದಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ
ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮುರುಳಿನ ಕೇಂದು ಕೂಡ ಬೇತಕ್ಲಿಗೆ ಪನೊಡಾಪುನು ಓದುನೆತ್ತ ಜೊತೆ ಜೊತೆ ಬೇತಕ್ಲಿಗ್ಲ ಓದವಡಾಪುನು ಕಲ್ಯಾಣಕಾರಿ ಅದು ಪೊಡಾಪುನು ಬ್ಯಾಡ್ಜಿ ಸಂದೇಶನ ಚಿಹ್ನೆಯಾದುಂಡು ಸದಾ ಇನ್ನೇನು ಧಾರಣೆ ಮಲ್ಪೊಡಾಪುಂಡು ರಡ್ ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪೆರೆ ನೆನಪದ ಯಾತ್ರೆಡು ಪೊಡಾಪುಂಡು ಇಂಚ ಬಾಬನ ದೃಷ್ಟಿ ಬೇಹದ್ದುಡುಪ್ಪುಂಡು ಇಡೀ ಪ್ರಪಂಚನು ಪಾವನ ಮಲ್ಪೆರೆ ಕರೆಂಟ್ ಪಂಡ ಶಕ್ತಿ ಕೊರ್ಪೆರು ಅಂಚನೆ ಬಾಬನು ಅನುಸರಣೆ ಮಲ್ತದು ಸಹಯೋಗಿ ಅದು ಪೊಡಾಪುನು ವರದಾನ ಕರ್ಮ ಬಕ್ಕ ಯೋಗದ ಬ್ಯಾಲೆನ್ಸ್ ಮೂಲಕ ಕರ್ಮಾತೀತ ಸ್ಥಿತತ ಅನುಭವ ಮಲ್ಪುನಂಚಿನ ಕರ್ಮ ಬಂಧನ ಮುಕ್ತ ಭವ ಕರ್ಮದ ಜೊತೆ ಜೊತೆಟು ಯೋಗದ ಬ್ಯಾಲೆನ್ಸ್ ಉಪ್ಪುನಗ ಕರ್ಮಡು ಸ್ವತಃ ಸಫಲತೆ ಪ್ರಾಪ್ತಿಯಾದುಪ್ಪುಂಡು ಕರ್ಮ ಯೋಗಿ ಆತ್ಮ ಬಂದು ಕರ್ಮ ಬಂಧನುಡು ತಿಕ್ಕಿದು ಬೂರುಜೇರು ಕರ್ಮದ ಬಂಧನುಡ್ದು ಮುಕ್ತ ಆದುಪ್ಪುನಾಕ್ಲೇನೆ ಕರ್ಮಾತೀತ ಬಂದು ಪನೊಡಾಪುನು ಕರ್ಮಾತೀತ ಪನ್ಪುನೆತ ಅರ್ಥ ಇಂದು ಅತ್ತು ಕರ್ಮೊರ್ದೆ ಅತೀತ ಅದು ಬುಡ್ಪುನು ಕರ್ಮೊರ್ದು ಭಿನ್ನ ಅತ್ತು ಕರ್ಮದ ಬಂಧನದ್ದು ತಿಕ್ದು ಬೂರ್ನೆರ್ದು ನ್ಯಾರ ಅದು ಈ ರೀತಿದ ಕರ್ಮಯೋಗಿ ತಮ್ಮ ತಮ್ಮ ಕರ್ಮೊರ್ದು ಮಸ್ತ್ ಕರ್ಮನು ಶ್ರೇಷ್ಠ ಮಲ್ಪುನಂಚಿನ ಅಕ್ಲಾದುಪ್ಪೇರು ಅಕ್ಲಿಗೆ ಮಾತ ಕಾರ್ಯಲ ಮನೋರಂಜನೆ ಆದುಪ್ಪುನು ಕಷ್ಟದ ಅನುಭವ ಆದುಪ್ಪುಜಿ ಸ್ಲೋಗನ್ ಪರಮಾತ್ಮನ ಪ್ರೀತಿಯ ಸಮಯದ ಗಡಿಯಾರವಾದುಂಡು ಓವು ಅಮೃತ ವೇಳೆ ಎಚ್ಚರ ಮಲ್ಪುಂಡು ಅವು ಅಚ್ಚ ಓಂ ಶ